ಇತ್ತೆ ಈ ಡೈರಿ ಡೇ ಐಸ್ ಕ್ರೀಮ್ ಪ್ರೆಸೆನ್ಸ್ ಬಲೆ ತೆಲಿಪಾಲಿದ ಈ ವೇದಿಕೆಡು ತಮ್ಮ ಕಾಮಿಡಿ ಝಲಕ್ನು ತಜಪಾವರೆ ಬರೋಂದಿಲ್ಲರೆ ನಮ್ಮ ನೆಕ್ಸ್ಟ್ ಟೀಮ್ ಫ್ರಮ್ ಕರ್ನಾಟಕ ಚೆಸ್ ನಂಬರ್ 17. ಸೊ ಮಾತಿಲ್ಲ ತಾಟಿ ಬಡದು ಅಕ್ಲೇನು ವೇದಿಕೆಗೆ ಬರಮಲ್ತನೊಂದು ಕೇನೊಂದಿಲ್ಲ ಅದು ಈತ ಪೊರ್ತಾನೆ ನಾನು ಬೇಟೆ ಬೋದು ಮತ್ತೆ ನಾನು ನಿನಗೆ ಅವಸ್ಥೆ ಆದದೆ ಅತ್ತ ಈ ರೀತಿ ಈ ಪೊರ್ತುಡ್ಲ ಈ ನವನ ಜೆತ್ತರ್ನ ದಾದ ಅವಸ್ಥೆ ಮಾರೈತಿ ಲಕ್ಕಿಯ ಓ ಎಂಚಿನ ಕರ್ಮ ಮಾರ್ರೆ ಅನ್ನ ಅದು ಮುಕ್ಲೆ ದಾನೆ ಫುಲ್ ಮುಕ್ಲೆ ರಾತ್ರಿ ಇಡೀ ನಿದ್ರೆ ಗಜೇರಿ ನಾನು ನಾವು ಭುಜಂಗಣ್ಣೆ ಹಾ ದಾನೆ ಸಂಜ ಇದು ಇರ್ದಾನೆ ಬೆಲೆ ಬೋತು ಜರ ಬೇಲೆ ಫೋಟೋಜಿ ಮಾರ ಹೌದಾನೆ ಇಲ್ಲಿ ರಜೆ ಇಲ್ಲಿದ್ದಾನೆ ರಜೆ ರಜೆ ಎನ್ನ ಮಗಕ್ಕಿನಿ ಶಾಲೆಡು ಪ್ರತಿಭಾ ದಿನೋತ್ಸವ ಶಾಲೆಡು ಪ್ರತಿಭಾ ದಿನೋತ್ಸವ ಇರ್ದಾಕಿ ರಜೆ ಬಾಡ್ನಿ ಪ್ರತಿಭಾ ದಿನೋತ್ಸವ ದಾನವನ್ನ ಬಾಲ್ಯ ವರ್ಷ ಮಾರ ಶಾಲೆಗೆ ತಾನೆ ಬಾಲ್ಯಗ್ಲೆದ ಬರೀ ಬಡದಿದ್ದಾರ ಬೊಡೆದ್ದಿ ಹಾ ಬೊಡೆದ್ದಿ ಉಳ್ಳಾಳು ಅವಕ್ಕೆ ನಾನು ಫಿರಿ ಬಾದರನ್ನು ಬೈದನಿತ್ತೆ ಹೇಗೆ ಆಳು ವಾರ ರಾತ್ರಿ ಇಡೀ ಧಾರಾವಾಹಿತು ಏರಂಡು ಸ್ವಲ್ಪ ಲಕ್ಕನಾಗ ಒರುಂಬ ಗಂಟೆ ಅಂಚ ಶಾಲೆಗೆ ಬಾಲ್ಯನಿತ್ತ ಈರೇ ಬಿದ್ದಾವಣ್ಣ ಅಂದು ಓ ಅಂಚ ಅವಂದೆ ಭುಜಂಗಣ್ಣ ಹಾ ಏನನ್ನ ಲಕ್ಷ್ಮೀ ಖರ್ಚು ಅಂಟಲೆತ್ತೇರು ದಾನೆ ದಯ ಗೊತ್ತುಂಡೆ ಆರೊಂಜಿ ಕುಕ್ಕರ್ ಇದನಿಗೆ ಕೊಳೆ ಕುಕ್ಕರ ಕುಕ್ಕರ್ ಮಾರ್ನ ಇವತ್ತೆ ಹಾ ಕುಕ್ಕರ್ ಮಾರ್ನ ಇವತ್ತು ದಾದ ಬಂಡೆ ಗೊತ್ತುಂಡೆ ದಾದ ಅಜ್ಜಿ ಒಂಜಿ ಕುಕ್ಕರ್ ತೆತ್ತೊಲ್ಲೆ ಕುಕ್ಕರ್ಗೆ ಅರಿ ಬಾಡ್ದಿ ಗ್ಯಾಸ್ ಹಿಡ್ದಿಲೆ ಮೋದಿ ವಿಸಿಲ್ ಬಾಡ್ದೆ ಪುಳ್ಳೆ ಗಂಜಿ ಹಾಪುನು ಮೋದಿ ವಿಸಲ್ಲಿ ಅವ ಆಪುನೆ ಅನ್ನತ್ತ ಅಂಚ ಮೇಲೆ ದಾದ ಮಲ್ತೇರಿ ಕುಕ್ಕರ್ದ ಅರಿ ಬಾಡಿಯರಿ ಗ್ಯಾಸ್ ದಿಯೇರಿ ಮೋದಿ ವಿಸಿಲ್ ಬಾಡ್ದು ಬೊತ್ತು ಏರು ಅಂದ ಗಂಜಾತನ ಗಂಜಾತ ಜಾರಿಯೇ ಓ ದೇವರೇ ಹೌದಾನೆ ವಿಷಯ ಗೊತ್ತುಂಡೆ ಆಯ ಬಣ್ಣನೆ ಮೋಜಿ ವಿಸಿಲ್ ಬಾಡ್ದ ಗಂಜಿ ಹಾಪುನೊಂದು ಅಂದು ಮೇಲೆ ದಾದ ಮಲ್ತೇರಿ ಕುಕ್ಕರ್ ತೆತ್ತೊಂಡರೆ ಕುಕ್ಕರ್ಗೆ ಅರಿ ಬಾಡಿಯರಿ ಪಿರೈ ಬತ್ತು ಮೋಜಿ ವಿಸಿಲ್ ಬಾಡಿಯರು ಬಾಯ್ ಓ ದೇವರೇ ಉಳೈ ಬೋತು ನಾ ಗಂಜಾಪುನ ಬೊಕ್ಕ ಪ್ರಾಯದಕ್ಲೆ ಮಂಗೆ ಒಲ್ಪು ನಿಂಚೆ ಅರ್ಥ ಬೊಕ್ಕ ಅವ್ವ ಭುಜಂಗಣ್ಣ ಹೆಂಗೊಂಜಿ ರೆಡ್ಡೆ ವಿಷಯ ಬಂದ್ರೆ ಇತ್ತು ದಾದನ ಇಡೀ ಪೇಂಟೆಡ್ ನಮ್ಮನೆ ವಿಷಯ ಬಿತ್ತಿಲು ಬಣ್ಣ ನಮ್ಮ ಲೆಕ್ಕ ಬೋಡಿಗೆ ಭಾರಿ ಶೋಕದೊಂಜಿ ಬಿತ್ತಿಲಿ ನೆರಕರೆ ಬಣ್ಣ ನಮ್ಮ ಲೆಕ್ಕ ಬೋಡಿಗೆ ಭುಜಂಗ ಎಲ್ಲ ಸಂಜೆ ಅಂಚೊಲ್ಲೆರಿ ಅಂಚೊಪ್ಪಡಿಗೆ ನೆರಕರೆ ಬಣ್ಣ ತುಲೆ ಈರೊಂಜಿ 5 ಸೆನ್ಸ್ ಜಾಗೆಡ್ ಉಪ್ಪುನಿ ಯಾನೊಂಜಿ 5 ಸೆನ್ಸ್ ಜಾಗೆಡ್ ಉಪ್ಪುನಿ ನಮ್ಮ ಏತಿ ಎಡ್ಡೆಡುಲ್ಲ ನಮ್ಮ ಎಡ್ಡೆಡೆ ಹೋಡತ್ತ ಇಡೀ ಊರೇ ಪುಗಾರೊಂದು ನಮ್ಮನು ಅಂದಪ್ಪ ಇಡೀ ಊರೇ ಪುಗಾರೊಂದು ಹಾ ತಾರಾಯಿ ಬಾರಿ ಸೋಕದೊಂಜಿ ನುಂಗೆಲ್ ತಾರಾಯಿ ಮಾರ ತಾರ ಅಂದ್ ಭುಜಂಗಣ್ಣ ಅವು ತಾರ ಎನ್ನ ಮರದತ್ತೆ ಬೂರ್ನಿ ಬೂರ್ನಿ ಎನ್ನ ಮರದತ್ತ ತಾರದ ಮರ ನಿನ್ನನೆ ಬಿತ್ತಿಲಿ ಎನ್ನತ್ತ ಭುಜಂಗಣ್ಣ ಓ ಅನ್ಯಾಯ ಅನ್ಯಾಯ ಇರ್ನ ದಾದ ಅನ್ಯಾಯ ಇತ್ತೆ ಯಾನು ಬಾಯಿ ದೆತ್ತು ಬಾಯಿ ಮುಚ್ಚಿಜಾನ್ ನೆರಕರ ಬಣ್ಣ ನಮ್ಮ ಲೆಕ್ಕ ಬೋಡು ಒಂದು ಅಂದು ಇತ್ತೆ ಎನ್ನ ತಾರ ಹಿಡ್ದು ಇರ್ನ ಬಿತ್ತಲು ಊರ್ನೆಕ್ಕೆ ಇರ್ದಾಯ ಕೊಳಪುಣಿ ತಾರೈ ತಾರಾಯ್ಡು ಎಂಚಿನ ಪಾತ್ರ ಒಂಜಿ ತಾರಾಯ್ಡು ನಮ್ಮ ನೆರೆಗರೆ ಆಲಾಯರಂಡ ಒಂಜಿ ತಾರಾಯ್ಡ ಆಪುನಿ ಇನ್ನಿ ಒಂಜಿ ತಾರಾಯ್ಡ ಆಪುನಿ ಇತ್ತೆ ಎನ್ನ ತಾರ ಹಿಡ್ದು ಇರ್ನ ಬಿತ್ತಲು ಬುರ್ಮನ್ಕ ಐಕಿರ ಆತ್ ಬಕ್ಕ ಇನ್ ಬತ್ತಂ ಬೋಡ ಒಂಜಿ ಬಿತ್ತಲ್ ಎಡ್ಡೆ ಬಣ್ಣಂದುವೇನ ಒಂಜಿ ಬಿತ್ತಲ್ ಎಡ್ಡೆ ಬಣ್ಣಂದುವೇನ ಐಕಿ ದಾದ ಪಾತ್ರ ಭುಜ ಸಂಜು ಈ ಅಂಚಪುರ ಪಾತ್ರ ಬಲ್ಲಿ ಒಂಜಿ ತಾರಾಯ್ಡು ನವದ ಆಲಾಯರಂಡ ತಾರದ ವಿಷಯ ಅತ್ತನ್ನ ಅಲ್ಲ ಇತ್ತೆ ಇರಡಲ ರಡ್ಡು ತಾರದೈ ಉಂಡು ಎರಡಲ ರಡ್ಡು ತಾರದೈ ಉಂಡು ಅಣ್ಣ ಎನ್ನ ತಾರತ್ತೆ ಬೂರ್ನ ಇನ್ನ ಬಿತ್ತಲ್ಗಾದುಪ್ಪು ಅಣ್ಣ ಇನ್ನ ಆತ ಪಕ್ಕ ಈರು ಉಳೈಗಳೋಣ ಆಡು ಮಲ್ಲೆಜ್ಜಿ ಒಂಜಿ ತಾರಾಯ್ಡ ವಿಷಯ ಈ ದಾಲ ಪಾತ್ರ ರುಚಿ ಎಲ್ಲ ಲಕ್ಕೆಲು ಏನು ಬೊಡೆದ್ದ ಇರ್ನ ಬೊಡೆದಿ ಅತ್ತೆ ಇದು ಧಾರಾವಾಹಿ ತೂದು ಲಕ್ಕನಾಗ ಒರ್ಮ ಗಂಟೆ ತರೆ ಹೊರ ನೇಲೊಂದಿಲ್ಲ ಐಕ್ಳು ಒಂದು ಲಬ್ಬರ್ ಬ್ಯಾಂಡ್ ಬಾಟ್ನ ಹತ್ರ ಸಾಕತ್ತಿದ್ದವ ಸಂಜ ಓ ಅವು ಬೊಡೆತಿ ಎನ್ನ ಎಂಚ ಬೊಡೆತಿ ಎನ್ನ ಅಂದು ಬೊಡೆದಿ ನಿನ್ನ ದುಪ್ಪು ಬಿತ್ತಲಿ ಎನ್ನತ್ತ ಖಂಡಿತ ಇಂಚಿನ ಅಂಜಿ ಬಡೆ ದಿಕ್ನಾಡ ಏರ್ಲ ಬುಡೇರ್ ಬಿಡ್ಲೆ ಎನಿವೇಸ್ ಇರಗೆ ಇರ್ನ ಪುದರ್ ಎಮ್ಮರ್ ನೋಡಯ್ಯ ಓಕೆ ಇರ್ನ ಪುದರ್ ಇರ್ನ ಪುದರ್ ಓಕೆ ಎನಿವೇಸ್ ಇರಗೆ ಕಾಸ್ಟ್ಯೂಮ್ ಬಕ ಮೇಕಪ್ ಏರ್ ಮಲ್ತೀನಿ ನೀರೇನ ಅತ್ತ ಬೇತಿರಲ್ಲ ಯಾನೆ ಮಲ್ತೀನಿ ಬಾರಿ ಸೌತೋಜುಂದಿಲ್ಲ ನೀರು ಓಕೆ
ಓಕೆ ಸ್ಟ್ರೈಟ್ ಅವೇ ನಮ್ಮ ಜಡ್ಜಸ್ ಡೇ ಕೇನ್ಗ ಇಂಚಾದಿತ್ತಿನ ಪರ್ಫಾರ್ಮೆನ್ಸ್ ಬಂದು ಫಸ್ಟ್ ಆಫ್ ಆಲ್ ಐಡ್ ಲೈಕ್ ಟು ರಿಕ್ವೆಸ್ಟ್ ವಿಜಯನಾಥ ವಿಠಲ್ ಶೆಟ್ಟಿ. ಸ್ಟೋರಿಗೆ ಲಾಯ್ಕೆತ್ತುಂಡು ಸ್ಟೋರಿಗೆ ಮಾರ್ಕ್ಸ್ ಹೆಚ್ಚು ಕೊರಪೆ ಲಾಸ್ಟದ ಪಂಚ್ಲ ಲಾಯ್ಕೆತ್ತುಂಡು ಮಾತ್ರ ಯಾನ್ ಇನ್ನೊಂದು ಒಂದು ಕಾಮಿಡಿ ಶೋಡು ಕಾಮಿಡಿ ಪಂಚ್ ಲೈನ್ ಮಸ್ತ್ ಕಮ್ಮಿ ಇತ್ತುಂಡು ಥೀಮ್ಲ ಬೊಕ್ಕ ಬಾಕಿ ಪೂರ ಎಡ್ಡೆತ್ತಂಡು ಇದನ್ನ ಆ್ಯಕ್ಟಿಂಗ್ಲ ಲಾಯ್ಕೆತ್ತುಂಡು ಮತ್ತು ಪಂಚಸ್ ಒಂಜಿ ತೆಲ್ಕೆ ಗಡಿ ಗಡಿ ಬರೋಡೇನಲ್ಲ ಅವು ನಿಕಲ್ನ ಲಾಸ್ಟಡ್ ಬತ್ತಂಡು ಅವು ಒಂಜಿ ಪಂಚಸ್ ಕಮ್ಮಿ ಉಂಡು ಮಾತ್ರ ನಿಕಲ್ ನೆಕ್ಸ್ಟ್ ಟೈಮ್ ಒಂಚೂರು ಸ್ಕ್ರಿಪ್ಟ್ ಬರೆನಾಗ ಏನೆಲ್ಲ ಕೊಡು ಗಡಿ ಗಡಿ ತೆಲ್ಕೆ ಬರೋಡು ಜನಕ್ಕೆ ಲಾಸ್ಟಡ್ ಹತ್ತು ಅಂಚದು ನಿಕಲ್ ನಲ್ಲ ಟ್ರೈ ಮಾಡ್ಬಿಡೊಂದು ಏನು ನಿಕಲ್ ವಿನಂತಿ ಅನ್ಪೆ ಬಕ್ಕ ಬಾಕಿ ಬ್ರೆಡ್ ಎತ್ತನು. ಥ್ಯಾಂಕ್ ಯು. 1 ಲಕ್ಷದ ಬಹುಮಾನ ಉಂಡು ವೇದಿಕೆ ಬಣ್ಣಗ ತೆಲಿಪವನ ವಿಷಯ ಬೋಡು ಅವನು ಗೆನ್ನು ಅಂಚಿನ ಪ್ರಯತ್ನ ನಿಗಲು ಕಮ್ಮಲ್ದಾರು ಬರ್ಪಿನಕ್ಕೆ ಸ್ಟೇಜ್ ಡೇ ಬತ್ತು ತಯಾರಾಯ್ಲಕೊಂಡು ನಿಖಲ್ನ ಪಾತ್ರದ ಒಂದು ಪಾತ್ರೆ ಎಡ್ಡತ್ತೆ ಕಡೆತ ಪಂಚ ಎಡ್ಡತ್ತೆ ನಿಖಲ್ನ ಅವು ಒಂಜಿ ಶ್ರೀಕೃಷ್ಣ ಒಂಜಿ ಪಾರಿಜಾತ ದೈ ಸ್ವರ್ಗೋರ್ದು ಕಂತದ್ದು ಸತ್ಯಭಾಮೆನ ಕೋಪುಡು ಸತ್ಯಭಾಮೆನ ಇಲ್ಲಲ್ಲಿ ನಡ್ದ ಅವು ರುಕ್ಮಿಣ್ನ ಪೂಬೂರ್ನು ಪೂರ ರುಕ್ಮಿಣ್ನ ದಿತ್ತಲಿ ಅಂಚನೆ ಬೊಕ್ಕೊಂಜಿ ಸಾಮಾನ್ಯವಾದ ಪಂಪಿರು ಪಟ್ಲೆ ಒಂದು ಡಿಸಿನ ಪೆರಡೆ ತಹಸೀಲ್ದಾರ್ನ ಇಲ್ಲ ಅಲ್ಲಿ ತೆತ್ತಿದಿಂದ ತೆತ್ತಿಯರೆ ಅಂಚನೆ ಅಪೆದ ಬಿತ್ತದ ತಾರೈ ಇಪೆದ ಬಿತ್ತಲು ಬುರುಂಡ ತಾರೈ ಅರೆಗಿಂದಾಂಡ ಅರ್ನ ಬೊಡದಿ ಮೂಲು ತಾರೆ ಮಗದು ಬುರುಂಡ ಡ್ಯಾಶ್ ಡ್ಯಾಶ್. ನಮಸ್ಕಾರ ಎಡ್ಡಾತು ಕೈತಾಲ್ ಇಲ್ಲದಕ್ಕಲು ಆ ಬೊಡಿದಿಂದ ಗುರ್ತದಕ್ಕೆ ಜೇರಿಗೆ ಮೇಕಪಾದ್ ಬಣ್ಣ ಗುರ್ತದಿಕ್ಕೆ ವಾಸ್ತವ ಕೊಟ್ಟಾರ್ಲು ಕರೆಕ್ಟ್ ಅದು ಪಂಡೇದು ಇಂಚಿನ ವೇದಿಕೆ ಈತ್ ಮಲ್ಲ ಸ್ಪರ್ಧೆಗೆ ಬಂದಾಗ ತಯಾರಿ ಜಾಸ್ತಿ ಬೋಡು ಕಡೆತ ಪಂಚೆ ಇಟ್ ವಾಸ್ ಗುಡ್ ಎಡೆತ್ತನೆ ಅವೇ ಸರ್ ಲಾಸ್ಟ್ ಪಂಚಿಗೆ ಕ್ಲಾತ್ ಪ್ರಾಮುಖ್ಯ ಕೊರಿ ಲಾಸ್ಟಿಗೆ ಸರ್ ಅವು ಇಡೀ ಉಪ್ಪುನೆ ನಡುಟು ಕಾಮಿಡಿ ಕೊರ್ನ ಲಾಸ್ಟ್ ದ ಪಂಚ್ ಪೋಪುನ ಬಂದು ಲಾಸ್ಟಿಗೆ ಪಂಚ್ ಮಸ್ತ್ ಬಟ್ ನಾನು ಒಂಜಿ ಅವೇ ಆರು ಪಂಡೆ ನಾನು ಬೊಕ್ಕಲ ಒತ್ತು ಕೊಡ್ತಾನೆ ಬಿಡಿ 1 ಲಕ್ಷದ ಫಸ್ಟ್ ಪ್ರೈಸ್ ಪುನಂಜಿ ಒಂಜಿ ಕಾಂಪಿಟಿಷನ್ ಒಂದು ದಯ ಮಲ್ತದೆ ನೇಕ್ ಜಸ್ಟಿಫೈ ಮಲ್ಬೋದು ನಿಖಲು ಎನಿವೆ ಎಡ್ಡೆ ಮಲ್ದಾರೆ ನನ್ನಲಾತ ಎಡ್ಡೆ ಮಲ್ಪಲೆ ಆಲ್ ದಿ ಬೆಸ್ಟ್. ಓಕೆ ನಮ್ಮ ಜಡ್ಜಸ್ ಅಂತೂ ಭಾರಿ ಶೋಕದ ಕಮೆಂಟ್ಸ್ ಕೊರಿಯರು ಸೊಲ್ಮೇಲು 1 ಲಕ್ಷ ಪತಂಬೋಡೇರು. ಓಕೆ ಇರ್ಲ ಓಕೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್. ಓಕೆ ಬೈ ಬೈ ಐ ಗೋನಾ ಮಿಸ್ ಯು. ಓಕೆ ಸೊ ಭಾರಿ ಶೋಕದ ಒಂದು ಪರ್ಫಾರ್ಮೆನ್ಸ್ ಕೊರಿಯರು ಕಲ್ಲಡ್ ಕಡ್ದು ಬತ್ತಿನಂಚಿನ ತಂಡ.